ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಥ ರೆಸಿಪಿ ನಂಗೆ ಫಿಶ್ ರವಾ ಫ್ರೈ ಮಲ್ತೊಂದುಲ್ಲ. ಒಂದು ಸಿಂಪಲ್ ರೆಸಿಪಿ ಇಂದೆ ಪನೊಂದಿ ಉಂದೆಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ನ ನಾನು ಆಲ್ರೆಡಿ ಡಿಸ್ಪ್ಲೇಲ ಮಲ್ದೆ. ಸೊ ಏಡು ಮಾತು ನನ್ನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ರು, ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ಆಯ್ನಾತ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ನೊಟ್ಟಿಗೆ ಶೇರ್ ಮನ್ಪುಲೆ ಅಂಚನೆ ಈ ಚಾನಲನ್ನು ಸಪೋರ್ಟ್ ಮನ್ಪುಲೆ. ಸೊ ಯಾನ್ನಟೆ ನಂಗೆ ಫಿಶ್ಗೆ ತೊಂದೆ ಕ್ಲೀನ್ ಮಲ್ತೊಂದು ದೀವೊಂದೆ ಯಾನ್ನಟೆ ಫಿಶ್ ಮಸಾಲ ಪೌಡರ್ ಯೂಸ್ ಮಲ್ತೊಂದುಲ್ಲ. ಸೊ ನಟೆ ಫಿಶ್ ಮಸಾಲ ಪೌಡರ್ ನಿಕಲ್ನ ಮೀನ್ದ ಪ್ರಮಾಣದ ಮಿತ್ತ ಪಾಡೊಂದೆ ಓ ಬ್ರ್ಯಾಂಡ್ ಲಾಪುಂಡು, ಬಟ್ ಯಾನ್ನಟೆ ಬಾಂದಕಲ್ನ ಗೆತ್ತೊಂದೆ. ಸೊ ಫಿಶ್ ಮಸಾಲ ಪೌಡರ್ಗೆ ಒಂತೆ ಸಾಲ್ಟ್ ಆ್ಯಡ್ ಮಲ್ತೊಂದೆ, ತೂದು ಆ್ಯಡ್ ಮಲ್ತೊಂದೆ ಅಂಚನೆ ನಿಕ್ಕಿಯಾನು ಲೈಮ್ ಜ್ಯೂಸ್ ಪಾಡೊಂದೆ ನಿಕಲ್ ಬೂಡಾಂಡ ವಿನಿಗರ್ ಪಾಡನೊಲ್ಲಿ ಇಜ್ಜಿಂಡ ಪುಳಿತ ನೀರ್ಲ ಆ್ಯಡ್ ಮಲ್ತೊನೊಲಿ ಅಂಚನೆ ಟರ್ಮರಿಕ್ ಪಾಡೊಂದೆ ಪಂಡ ಮಂಜೊಲ್ಲ ಪಾಡೊಂದೆ ಮೀನು ಒಂಚೂರು ಪೊರಲಿಪ್ಪುನ ಕಾರಣ ಟರ್ಮರಿಕ್ ನಮ್ಮ ಆ್ಯಡ್ ಮಲ್ತೊನೋಡು ಹಾಕ್ಕೊಂಡು ನಿಕ್ಲೆಗ್ ಎಕ್ಸ್ಟ್ರಾ ಖಾರ ಬೋಡಾಂಡ ರೆಡ್ ಚಿಲ್ಲಿ ಆ್ಯಡ್ ಮಲ್ತೊನ್ನೆ ಅಂಚನೆ ಇತ್ತೆ ಮಾತ ಮೀನುಗಳ ನಮ್ಮ ನೀಟಾದ ಕೋಟ್ ಮಲ್ತೊನ್ಗ ನೀಟೆ ಯಾನು ತೆತ್ತಿ ಪಾಡ್ದೆಜಿ ಅಂಚನೆ ಕಾರ್ನ್ಫ್ಲೋರ್ ಮೈದಾ ಏನೆಲ್ಲ ಯಾನ್ ಆ್ಯಡ್ ಮಲ್ತೊಂದುಜಿ. ನಂಗೆ ಮೀನು ಒಂಜಿ ಭಾರಿ ರುಚಿತ ಮೀನಂತೆ ಪನೊಲಿ ನಿಕ್ಲೆಗ್ ಗಂಜಿ ಒಣಸ್ತೊಟ್ಟಿಗೆಲ್ಲ ಒಂದೇನು ಸರ್ವ್ ಮನ್ಪೊಲಿ. ಒಂಜಿ ಬಟ್ಟಲ್ ಗಂಜಿ ಒಂಜಿ ಸೈಡ್ ನಂಗೆ ಮೀನು ಒಂಚೂರು ಉಪ್ಪಡಿತ್ತಂಡ ಅಂಚನೆ ಲೈಟ್ ಬರ್ಸ ಬರೋಂದಿತ್ತಂಡ ಭಾರಿ ಶೋಕದ ಒಂಜಿ ಒಣಸಂದೆ ಪನೊಲಿ. ಸೊ ಯಾನ್ನಟೆ ಕೆಲವೊಂಜಿ ಮೀನು ಕಟ್ ಮಲ್ತದ್ಲ ಆ್ಯಡ್ ಮಲ್ತೊಂದೆ ಇತ್ತೆ ಮೀನಿಗೆ ಮಾತ ಕೋಟ್ ಮಲ್ತದ ಆತಂಡ. ಸೊ ಏಪಲ ನಮ್ಮ ಫಿಶ್ ಫ್ರೈ ಮನ್ಪುನಾಗ ನಿಕ್ಲೆಗ್ ಮ್ಯಾಂಗ್ಳೂರ್ ಸೈಡ್ ಗೊತ್ತುಂಡು ಆಲ್ಮೋಸ್ಟ್ ಜಾಸ್ತಿ ಜನ ನಮ್ಮ ಕೋಕೋನಟ್ ಆಯಿಲೇ ಯೂಸ್ ಮನ್ಪುವ ದಾಯಪಂಡ ಕೋಕೋನಟ್ ಆಯಿಲ್ದ ಟೇಸ್ಟ್ ಬೇತೆ ವಾ ಎಣ್ಣೆಡ್ಲ ನಿಕ್ಲೆಗ್ ತಿಕ್ಕುಜಿ ಫ್ರೈ ಮಲ್ತಂಡ. ಸೊ ಫಿಶ್ ಫ್ರೈ ಮನ್ಪುನ ಬಡು ಒಯ್ಕುಲ ಕೋಕೋನಟ್ ಆಯಿಲ್ ಈಸ್ ದ ಬೆಸ್ಟ್ ಇಂದೆ ಪನೊಲಿ. ಸೊ ನಡಿ ನಾನು ರವಾಗೆ ತೊಂದೆ. ಸೊ ಎಕ್ಸ್ಟ್ರಾ ನಿಕ್ಲೆಗ್ ಒಂಚೂರು ಟೇಸ್ಟ್ ಬೋಡೋಣ ರವಾಕ್ಕೆ ಒಂಚೂರು ಉಪ್ಪು ಪಾಡ್ದು ಆ್ಯಡ್ ಮಲ್ತೊಂದೆ. ಸೊ ನಡಿ ಯಾನ್ನಟೆ ಒಂಜಿ ಪ್ಯಾನಿಗೆ ಕೋಕೋನಟ್ ಆಯಿಲ್ ಪಾಡ್ದು ಹೀಟ್ ಆರೆ ಬಿಡ್ತೆ ಅವು ಬೆಚ್ಚಾಯ್ ಕೂಡಲೇ ಐಕ್ ರವಾಕ್ಕೆ ಡಿಪ್ ಮಲ್ತದು ನಡೆ ಪ್ಯಾನಿಗೆ ಫಿಶನ್ನು ಆ್ಯಡ್ ಮಲ್ತೊಂದೆ ಒಂದು ರೆಡ್ ಸೈಡ್ಲ ನೀಟಾದ ಫ್ರೈ ಆವೋಡು. ಒಂದು ರೆಸಿಪಿ ಏರೆಗ್ಲ ಮಲ್ಪೊಲಿ ಮಸ್ತ್ ಸಿಂಪಲ್ ಆದಿಪ್ಪುನ ರೆಸಿಪಿ ಜಸ್ಟ್ ಫಿಶ್ ಫ್ರೈ ಮಸಾಲ ಇತ್ತು. ನಾನು ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.